ಇಂಚೆಟ್ ಸುಧಾರ ಕೂಡ ಗುಡ್ ಮಾರ್ನಿಂಗ್ ಚಾವರೇನ ಓಡಿ ಚಾಬರ್ಪುಡಿ ಮೊಲ್ಲ ಅಮ್ಮೇರ್ನ ಪದ್ನಾಜಿ ತಿಂತ ವ್ರತಗೆತ ಒಂಜಿ ಒಳಸು ದಿನದ ಪಡ್ಕೊತೀನಿ ಒಂಜಿ ಮನಸ್ಸು ಮಧ್ಯಾಹ್ನ ರಾತ್ರಿ ಮಧ್ಯಾಹ್ನ ಮಾತ್ರ ರಾತ್ರಿ ಉಣ್ಣುದು ನಾನು ಚಂದ್ರ ತೂದು ನೋಡಿಗೆ ಚಂದ್ರನ ಅಮ್ಮ ನಡೆ ಮೋಡದ ಇಟ್ಟು ಮುಲ್ಲ ಕಣ್ಣಂತ ಸೂಪಿದ್ರೆ ಮತ್ತೆ ಅಲ್ಲ ಸೂಪಿಗ ನಿಂತದ ಬಿಟ್ಟು ಆಯ್ತು ಕಲ್ಪೆ ಕರಿಬಾರ್ದು ಬಳಂತಾರಿ ರೌಂಡ್ ಬಿಟ್ಪಾವನಿ ಅಲ್ಲ ಚಂದ್ರ ಬಿಟ್ಟು ಮುಲ್ಲ ಹೋಗ್ಬಿಟ್ಟು ಉಂಬಿಡುವ ಕಾಲೇಜಿ ನಂಬರ ಮೂಲ ಅಂಚದಾಳೆ ಅನ್ಯೋನ್ಯತೆ ಭಾರಿ ಮೋಕೆ ಭಾರಿ ಮೋಕೆ ಅಣ್ಣ ದಾರ ಮಾಡ್ಕೊಂಡು ಭಾರಿ ಬೇಜಾರು ಸಂಗತಿ ಬಂಡ ಮದುವೆ ಆಯ್ತು 4 ವರ್ಷ ಆಗಿ ಕರ್ಮ ಅದಕ್ಕೆ ಅವಸರ ಡಾಕ್ಟ್ರೇ ನಲ್ಲ ಜನ ಎಲ್ಲ ನಲ್ಲ ಜನ ಉಣಗ ಬಂದು ಚಟ್ಟಿ ಬಂದಂಗೆ ಸರಿ ಆಂಡವ ಡಾಕ್ಟ್ರೇ ಹೆಚ್ಚಿನ ನಾಯ್ದ ಹರಿದಾಸ ನಾಯ್ದ ಡಾಕ್ಟರ್ ಯಾವ ಪ್ರೊಸೆಸ್ ಮಾಡ್ತಾರೆ ಅಲ್ಲಿ ಪಾಪ ಬಾಯಿ ಬರದಿನೇನೆ ಹುಷಾರು ಜನ ನಾಯಿ ಮತ್ತೆ ಮದ್ದು ಕೊಟ್ಟು ಸತ್ತು ಮಾಡ್ತಾನೆ ಅಂಜಿನ ವ್ಯವಹಾರ ವ್ಯಕ್ತಿ ಮರಾಠಿ ಶೇಡಿಗುಡಿ ಕಂದಿ ನಾಯಿ ಸಾಯ್ತಾನೆ ಕೇಮ್ ಏನು ಹುಷಾರು ಮಂಡ ಹರಿಜಾತ ಶೇಡಿಗುಡಿ ನಾಯಿ ಸಾಯ್ತಾರೆ ನಾಯಿನ ಕೌಂತೇರಿಯ ನಾಯಿನ ಕೌಂತಾರ ಬೇಬನ ನಾಯಿ ಕೌಂತದ ಒಕ್ಕಲಿ ಒಕ್ಕ ಇಲ್ಲಿ ಒಂದು ಇಂಜೆಕ್ಷನ್ ಕೊಡಿ ನಾಯಿ ಲಕ್ಕೊಂದು ಪೈನ ಆಯ್ತು ಹುಷಾರ ನಾಯಿ ಅನ್ಕೊಂಡು ಮುರಾಣಿ ನಮ್ಮ ರಾಜೇಶ್ ಸೌಂಡ್ ಬೋರ್ಡ್ ಸೌಂಡ್ ರಾಜೇಶ್ 2.5 ಲಕ್ಷ ಕೊಡ್ಬೋದು ನಾಯಿ 2.5 ಲಕ್ಷ ಕೊಡ್ತೀವಿ ನಾಯಿ ನಾಯ್ದ ರೇಟ್ ಕಂಡ ಬಿಟ್ಟ ನರ್ಮದಿನ ರೇಟ್ ಕಂಡ ಸರ್ 2.5 ಲಕ್ಷದ ನಾಯಿ ಕಾಸು ಕಾಸು 2.5 ಲಕ್ಷದ ನಾಯಿ ರಜೆ 2.5 ಲಕ್ಷದ ನಾಯಿ ನಿಮ್ಗೆ ದೋಷಪಾಯ ನಾಯಿ ಭಾಳ ಸೂಪರ್ ನಾಯಿ ಎಂಚಿನ ಫುಲ್ ಕುಜಾಲಿಯ ನಾಯಿ ಆಯಸಾನ ಕುಜಾಲಿ ಇತ್ತಿ ನಾಯಿ ಫುಲ್ ಕುಜಾಲಿ ಆ ಕುಜಾಲಿ ಏನಂತ ತೋದ ನಾಯಿ ಹೆಚ್ಚಿನ ಅಂಶ ಲೇಟೆಸ್ಟ್ ನಾಯಿ ಆಣ ನಾಯಿ ಆತ್ತು ಕುಜಾಲದ ನಾಯಿ ಆ ಮಮ್ಮಿ ಕೇಳಲೆ ರಾಜೇಶ ದೋಷಪಾಯಿನ ಒಂಜಿ ತಿಂಗಳು ಪಕ್ಕ ಎಲ್ಲ ತೊಗೊಂಡು ಬಲೆ ನಾಯಿ ತೊಲೆ ಯಾರು ಬೋದು ಡಾಕ್ಟ್ರೆ ನಾಯಿ ತೂತೆ ಎಂಚಿನ ಆತ್ತು ಇಂಚ ಎತ್ತಿನ ನಾಯಿದ ಕುಜಾಲ್ ಪೂರ ಹೋದು ನಾಯಿ ಬತ್ತಳೆ ಎಣ್ಣೆ ಅಂತ ಕಲಿಯ 2 ಲಕ್ಷ ರೂಪಾಯಿ ಕೊಡ್ತು ನಾಯಿ ಬತ್ತಳೆ ಅಂತ ಕುಜಾಲ್ಬೋದು ಎಂಚಿನ ಬತ್ತಳೆ ನೀವು ಉಲಾಯ್ ನಾಯಿ ಆ ನಮ್ಗೆ ಬತ್ತಳೆ ಉಂಟು ಅದೇ ಮೂಜಿನ ಕಣ್ಣು ಉಂಟ ರಾಜೇಶನ್ ರಾಜೇಶನ್ ಇಲ್ಲ ಭತ್ತ ನಾಯಿ ಬುಲಿಪರ ಸುರು ಮಾಡ್ತಾರೆ ರಾಜೇಶ್ ಯಾನ್ ಈತ ಬಂದು ಮತ್ತು ಮೋಕೆಡೊಂದು ನಾಯಿ ಸಾಗಿ ಬಾಯಿ ಬರೋದ್ರೆ ಸಾಗಿಲ್ಲ ನಾಯಿದ ಕುಜಾಲ ಬುಲಿಪರ ಸುರು ಯಾವ ಮಾಡಿ ರಾಜ ಅಂದ್ರೆ ಬುಲಿಪೋಚಿ ನಾಯಿ ಮತ್ತೊಂದು ಎನ್ನಡೆ ಬಲ್ಲ ನಾಯಿ ಮತ್ತೊಂದು ಬತ್ತೆ ಯಾನು ಈ ನಾಯಿ ನಡೆ ಬಾಯ ಈ ನಾಯಿ ಇಂಜೆಕ್ಷನ್ ಕೊಟ್ಟೆ ಹರಿದಾಸ ಇದೇ ಒಂದು ಇಂಜೆಕ್ಷನ್ ಮಂಜಲ್ ಕಲರ್ ಪಡಿಕೆದೆಲ್ಲ ಕಟ್ಟದೆ ಕೊರ್ತಿ ಹೆಚ್ಚಿನ 18 ದಿನ ನಾಯಿ ದುಂಬದ ಲೆಕ್ಕನಿ ಕುಡಿಯುತ್ತೆ ನಾಯಿಗೆ ಕುಜಾಲ್ ಬತ್ತ ಮಮ್ಮಿ ಅವೇ ಇಂಜೆಕ್ಷನ್ ನರಮಾಣಿ ಕೊಡದ ನಮ್ಮ ಸುರೇಶ್ ಕುಲ ಸುರೇಶ್ ಒಂಜಿ ಬೊಗ್ಗಿ ತೊಂಡಿ ಸುರೇಶ್ ಬೊಗ್ಗಿ ಬಾರಿ 2 ಗಂಟೆ ಉಂಟ ಬೊಗ್ಗಿಡ ಮತ್ತೆ 5 ಲಕ್ಷದ ಬೊಗ್ಗಿಯ 5 ಲಕ್ಷದ ಬೊಗ್ಗಿ ಜಾಗೆ ರಾವಣ್ಣನ ಒಂದು ಜಾಗೆ ಮಾಡ್ತಿದ್ದೆ 5 ಲಕ್ಷದ ಬೊಗ್ಗಿ ಕಿನ್ನಿ ದೀನೆಂಚು 5 ಲಕ್ಷದ ಬೊಗ್ಗಿ ಕಿನ್ನಿ ತೀಚಿನ ಹೆಂಚಿನ 5 ಲಕ್ಷದ ಬೊಗ್ಗಿ ಕಿನ್ನಿ ತೀಚಿಗೆ ಆ ಬಜಿ ಬುರ್ನಾಚ್ ಬೊಗ್ಗಿ ಬೆಚ್ಚಾಣ ಸುರೇಶ ಬೆಚ್ಚಾಂಡ ಬೆಚ್ಚಾದ ಅಣ್ಣ ತಿಮ್ಮಪ್ಪನ ಬಳ್ಳಿ ಅಣ್ಣ ಬೊಗ್ಗಿ ಕಿನ್ನಿ ತೀಚಿದ್ದ ಜ್ಞಾನದಾದ ಸಾಹಿಬ್ ಹಿಡಿದು ಬಕ್ಕ ಬೊಗ್ಗಿನ ಬತ್ತೊಂದು ಎನ್ನಡೆ ಬಲ ಬಂದ್ರೆ ಸುರೇಶ್ ಎನ್ನಡೆ ಬಲ ಆ ಬೊಗ್ಗಿನ ಬತ್ತೊಂದು ಯಾನು ಎನ್ನಡೆ ಬತ್ತೆ ಯಾನು ಈ ಬುಕ್ರ ನಡೆ ಕೊನೆ ಬೊಗ್ರ ನಡೆ ಕೊನೆ ಹರಿದಾಸ ಒಂದು ಇಂಜೆಕ್ಷನ್ ಕೊಡ್ತೆ ಕೊಟ್ಟು ವೈದ್ಯ ಕೊಡ್ತೇನೆ ಒಂದು ಇಂಜೆಕ್ಷನ್ ಕೊಡ್ತೆ ಸುರೇಶ ನಾಯಿ 10 ಕಿನ್ನಿ ಸುರೇಶ ನಾಯಿ ಕಿನ್ನಿದಿ ಒಂದು ಹೋಗಿ ಸುರೇಶ್ ತೊಟ್ಟೆಡಿ ಒಂಜಿ ಒಂಜಿ ಪೆಜ್ಜು ಆಯ್ತು ಬಂದ್ಬಿಡಿ ಮೇಲೆ ಇಂಜೆಕ್ಷನ್ ದಪ್ಪ ಹೊರಡು ಪತ್ತೊಂಜಿ ಕಿಡ್ನಿ ನೀಡು ಅವೇ ಇಂಜೆಕ್ಷನ್ ನರಮೋಹಿಗೆ ಕೊಟ್ಟಿದ್ದಾರೆ. ಎಂಕೆಲ್ಲ ಇಲ್ಲ ನಿಲ್ಲಿಕ್ಕೆ ಮತ್ತೆ ನಾಯಿ ಕೊರೆ ಮಾಡ. ಆ ಮೊಗ್ಗಿಗೆ ಆ ಇಂಜೆಕ್ಷನ್ ನಡಕನೆ ಕೊಲ್ಲ ಡಬ್ಬಲ್.